ಹಾಯ್ ಮಾತಿಗೆ ನಮಸ್ಕಾರ. ಕನ್ನಡ ಕಿಚನ್ ಅನ್ನೋ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರಿಗ್ಲ ಸ್ವಾಗತ. ಇನ್ನಿತ ಸ್ಪೆಷಲ್ ದಾದ ಬಣ್ಣ ನಿಕ್ಲೆ ಮಾತೆರಿಗ್ಲ ಗೊತ್ತಿಪ್ಪು ಕೋಡೆ ಯಾನ್ ತಿಮರ್ ಪೆಜ್ಜಿದ ಕಣದೆ ಯಾನ್ ಹೊರ್ತಿ ಅತ್ತೆ ನಾ ಕಂಡನಿಲ್ಲ ಒಟ್ಟಿಗೆ ಸೇರಿದು ತಿಮರ್ ಪೆಜ್ಜಿದ ಕಣದ ಅಂಚ ಇನಿ ಮಲ್ಪೋಡು ಮಾತೆರಿಗ್ಲ ಎಂದು ಸ್ಪೆಷಲ್ ಬ್ಲಾಗ್ ಬಂದು ಬೆದಾಯ ಬಂಡ ಎನ್ನ ಬ್ಲಾಗ್ ಆಯ್ನ ತಿನಿಕಲು ನಾನ್ ವೆಜ್ ತೋಂತಾರೆ ಇನಿ ಮಾತ್ರ ತಿಮ್ಮರದೆ ಚಟ್ನಿ ಮಲ್ತೊಂದಿಲ್ಲ ದಾಯಿಗೆ ತರಕಾರಿ ಜಾಸ್ತಿ ಮಲ್ಪುಜೆ ಬಂಡ ತರಕಾರಿ ಪಂಡ ಎಂಕ್ ಎನ್ನ ಅಮ್ಮನಿಲ್ಲ ಅಲ್ಲ ಎಂಕ್ಲೆಗ್ ಮೀನೇ ಜಾಸ್ತಿ ಇತ್ತೀನಿ ಮೀನು ಕೋರಿ ಬಂಡ ವಾರ ಒಂಜಿ ಸಲಿ ಮೀನು ಪ್ರತಿ ಒಂಜಿ ದಿನಲ ಮೀನೇ ಇತ್ತಂಡ ಅಂಚದವು ತಿಂದು ಮೂಲು ಕಣ್ಣನಿಲ್ಲವೇ ಅಭ್ಯಾಸ ಆಗ್ತಂಡ ಮೀನೇ ಅಂಚ ಇತ್ತ ಕಣ್ಣನಿಲ್ಲ ಫಸ್ಟ್ ಬಂದಾಗ ತರಕಾರಿ ಒಂಜಿ ಮಿನಿಮಮ್ ಪಂಡ ಸೋಮವಾರ ತರಕಾರಿ ಶುಕ್ರವಾರ ತರಕಾರಿ ಮಂಗಳವಾರ ಬುಧವಾರ ಅವಕ್ಕ ಶನಿವಾರ ಮೀನು ಐತರ ಒಂಜಿ ದಿನ ಕೋರಿ ಇಂಚೆತ್ತನು ಇತ್ತೆಂಗ್ಳು ಇಡೀ ಇಲ್ಲ ಬೊಕ್ಕ ಸೋಮವಾರ ಮೀನು ಮಂಗಳವಾರ ಮೀನು ಬುಧವಾರ ಮೀನು ಗುರುವಾರ ಮೀನು ಶುಕ್ರವಾರಲ ಮೀನೆ ಶನಿವಾರಲ ಮೀನೆ ಐತರ ಮಾತ್ರ ಕೋರಿ ಅಂಚಾದ ಶುಕ್ರವಾರ ಏನು ಪನ್ಪೆನಿಕ್ಲೆ ಮಸ್ತ್ ಬ್ಲಾಗ್ಸ್ ಪಂತೆಂಗೆ ಶುಕ್ರವಾರ ತಿನ್ಪ ಆಡ ಮೀನು ಇಜ್ಜದ ಟೈಮ್ ಹೊಡೆಂಗು ತೆತ್ತಿ ಮಲ್ಪುವ ಅಂಚಾದ ತರಕಾರಿ ತಿನ್ಪುಜ ಪಂಡ ತರಕಾರಿ ಜಪ್ಪು ಜೇರೆಗ್ಲ ಪಂಡ ಮೂಜಿ 4 ದಿನ ಕಜ್ಜಿ ಪೌಲೆ ಒರಿಯೋದಿಪ್ಪುಡು ಕುರಿಯೋಂಡು ಒಕ್ಕ ಲಾಸ್ಟಿಗೆ ಐಕೋಸ್ಕರ ತರಕಾರಿ ಮಲ್ಪುಜಿ ಒಂಜಿ ಪೂರ್ತು ತರಕಾರಿ ನಿಜವಾದ ಎಡ್ಡಾಪುಂಡು ಯಾನ ಎಡ್ಡಾಪುಜಿ ಮಲ್ಪುಜಿ ಆಂಡ ಮಧ್ಯಾಹ್ನದಿಂದ ಅವೇ ಬೈಗೆ ತಿಂದರೆ ಮಸ್ತ್ ಕಷ್ಟ ಆಪುಂಡು ಐಕೋಸ್ಕರ ಈಗಲೂ ತರಕಾರಿ ಮಲ್ಪುಜ ವೇಸ್ಟ್ ಆಪುಂಡು ಕಾಸಲ 100 ರೂಪಾಯಿಗೆ ತರಕಾರಿ ಕಂತಂಡ ತರಕಾರಿದ ರೇಟ್ಲ ಜಾಸ್ತಿ ಒಂದು ಅರ್ಧ kg ತರಕಾರಿ ಕಂತಂಡ ಅವು 2-3 ದಿನ ಉರಿ ಉಂಡು ಅವೇ ಮೀನು 100 ರೂಪಾಯಿದ ಕಂತಂಡ ಇನಿ ಒಂಜಿ ತಿಂದಂಡ ಎಲ್ಲ ಮಧ್ಯಾಹ್ನ ಊಟ ಮಾತ್ರ ಬೊಕ್ಕ ಅವು ಖಾಲಿ ಆಪುಂಡು ಅದಕ್ಕೋಸ್ಕರ ಜಾಸ್ತಿ ತರಕಾರಿ ಹಿಂಗೆ ಗೊತ್ತುಂಡು ಹೆಲ್ತ್ ಗೆಡ್ಡೆ ಅಂದು ಆಂಡ ಅದಾದ ಅನ್ಪುನು ನಮಕ್ ಆಪುಜೆ ಅಂಚೆನ ಹಸ್ಬೆಂಡ್ನಿಗ್ಲ ಆಪುಜಿ ತರಕಾರಿ ಈ ಆಪುಜಿಂದ ಹೆಂಗೆ ನೆರವೇರಾರು ಆಪುಂಡು ಆಂಡ ಆರ್ಲ ಪೊಜ್ಜಿಂಕ್ ತಿನ್ಪೇರು ಆರೇಗ್ಲ ಎತ್ತು ತರಕಾರಿ ದಮ್ಮನ ಮುಗಿದನು ಪಂಡ ಯಾನು ಮೀನು ತಿಂದು ಮೀನು ಮಲ್ತದು ಅಂಚದೀನಿ ಪಾಪ ತಿಮರೆ ಕೊಯ್ದುಕಂದೇರಿ ಇಷ್ಟಡು ಪಾಪ ಅವರಿಗೆ ಇಷ್ಟಡು ತಿಮರೆ ಕೊಯ್ದುಕೊಂಡದೇರಿ ಅಂಜಾದ ಈ ತಿಮರೆ ಚಟ್ನಿ ಮಲ್ತೊಂದುಲ್ಲೆ ನೇನು ರಪ್ಪ ದಿಕ್ಕದು ಯಾದಿಕ್ಲೆಗೆ ತಿಕ್ಕುವೆ ತಿಮರೆ ಪುರ ದಿಕ್ಕದಾಂಡು ತಿಮರೆ ಪುರ ದಿಕ್ಕದಾಂಡು ತಿಮರೆ ದಿಕ್ಕದು ಯಾನು ರಪ್ಪ ತಾರೆ ಕಲರ ಪೋಯೆ ತಾರೆ ಬೋಡ ತಗೊಂಡು ಚೂರು ಹಾಳತ್ತನ ಯಾನು ಈ ತಾರೆ ಈ ತೆಲಿಯ ತಾರೆ ಆಯ್ತು ಈ ತೆಲಿಯ ಪುನು ಇಂಚ ಜಾಯಿಂಟ್ ಮಲ್ಪುನು ಈ ತೆಲಿಯ ತಾರ ಇಪ್ಪುನು ಈ ತೆಲಿಯ ತಾರೆ ದೇಬ್ರ ಅರ್ಧ ಗಂಟೆ ಪೊರ್ಂಬೆ ದಯಪಂಡ ಎಂಕ್ಲಾವ್ಲು ಅವು ತಾರೆ ಕಲಪಿನ ಮಿಷಿನ್ ಇಜ್ಜಿ ಅಂಚ ಅದು ಕತ್ತಿಡೆ ಹಾಕದು ದರ್ ಕೊಡಾಪುನು ಎಂಕ್ ತಾರೆ ಕಲೆನಾಗ ಒಂಜೊಂಜಿ ಪೆಟ್ಟು ಪಾಡ್ನಾಗ ಅನಿಸುಂಡು ಅಮ್ಮ ದುಂಬು ಕಲ್ಪಾಯಿನಿಟ್ಟು ಇತ್ತೆಂಗ್ ತಾರೆ ದರ್ಪಣ ಏರ್ಲೆಜ್ಜೀರ್ ಎಂಗ್ ತಾರೆ ದರ್ದು ಕೊರ್ರೆ ಏರ್ಲೆಜ್ಜೀರ್ ಅಪ್ಪಂಡ ಅಮ್ಮ ದರ್ಪೂನು ಬಂದು ಆತು ಫೋರ್ಸ್ ಪಾಡ್ನೆಟ್ಟಿ ನಿನ್ನ ತಾರೆ ದರ್ತೆ ಇಜಿಂದ ಕಜಿಪೆ ಇಜ್ಜನೆ ಮನ್ ಬಂದು ಕುಲೋಡಾತು ಪ್ರತಿಯೊಂಜಿ ಕಜಿಬುಗ್ಲ ಪುಳಿ ಮುಂಚಿ ಗೊಂಜಿ ಬುಡ್ಚಿ ಬೊಕ್ಕ ಪ್ರತಿಯೊಂಜಿ ಕಜಿಬುಗ್ಲ ತಾರೆ ಬೋಡೆ ಆಂಡ ಇಂಕ ಅಂಚ ಫೀಲ್ ಆಂಡ್ ಒಂಜೊಂಜಿ ತಾರೆ ದರ್ಪುನಾಗಲ ಎನ್ನ ಅಮ್ಮ ನೆನ್ನುಂಡು ಇತ್ತದ ಜೋಕ್ಲೆಗೆ ಅಂಚ ನಮ್ಮ ಕಲ್ಪ ಜೋ ಕೈಕ್ ಕತ್ತಿ ಬುರ್ಣದನ್ನೇ ಕೈಕದಲ್ಲ ತಾಗುಡದನ್ನೇ ಯಾನೇ ಕಲಪೆ ಎಂಕ್ ಬುರ್ಣಲ ಮಲ್ಲ ಎಜ್ಜಿ ಜೋಕ್ಲೆ ಬುರ್ರೆ ಬಲ್ಲಿಂದು ಎಂಕ ಅನಿಸಿಂಡು ನಿಜವಾದ ಪಂಡ ಏರ್ಲ ಇಜ್ಜಂದಿನ ಟೈಮ್ ಉಂಡು ನಮ್ಮ ಕಲ್ಪದಿನ ವಿದ್ಯೆನೇ ನಮಕ್ ಒಂಜಿ ಆಧಾರ ಅದು ಪನುಲಿ ಅಂಚ ಅದು ಎಂಕ್ ಮಸ್ತ್ ನಿಜವಾದ ಖುಷಿ ಆಂಡು ತಾರೈ ಒಂಚೂರು ತಿಂತುಪ್ಪೆ ದಯಪಂಡ ಕಿರೊಂಜಿ ಕಲೆಯೋಡಾವ ಅಂದು ಎಡ್ಡೆತ್ತನ ಉಂದಿ ಪಾಡ್ನು ಹುಲಿ ಆತಂಡು ದರ್ಪುನೇರೆ ಮಂಡೆ ಹೆಚ್ಚಾಪುನು ಮೇಲ್ದ ಚೂರು ಪೆರಿಸಿದ ದಕ್ಕಗ ಬೊಕ್ಕ ಮೇಲ್ದೊಂಚೂರು ಪುಳಿ ಉಂಡು ಬೊಕ್ಕ ಉಲಾಯ್ದ ಚೂರು ಪಾಡ್ಗ ಮೇಲ್ದ ಚೂರು ಪೆರಿಸಿದ ದಕ್ಕಗ ಒಂಚ ಸೂಕು ಪತ್ತಿರ್ನಲ್ಲ ಹಾಕೊಂಡು ಬಟ್ ಯಾನು ಪೆರಿಸಿದ ದಿಪ್ಪ ಯಾನ್ ದಾದಾಪುರ ಬಾಡಿ ತಿಮರೆ ಚಟ್ನಿಗೆ ಅನ್ನಿಕ್ಲೆ ಪಂತೆ ಚಟ್ನಿಗೆ ರೆಡಿ ಮಲ್ತೆ ಯಾನ್ ಮುಲ್ಪ 4 ಕಾಯಿ ಮುಂಚಿನ ಕಟ್ ಮಲ್ತು ಪಾಡಿದೆ ಬೊಕ್ಕ ಒಂಜಿ ಎಲ್ಲಿಯ ತುಂಡು ಪುಳಿ ಬೊಕ್ಕ ಅರ್ಧ ಗಡಿ ತಾರಾಯಿ ಬೊಕ್ಕ ಒಂಜಿ ಎಲ್ಲಿಯ ತುಂಡು ಬೆಲ್ಲ ಬೊಕ್ಕ ಒಂಜಿ 2-3 ಜಾರಿ ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ಎಲ್ಲಿಯ ಇಂಚೆ ಈತೆ ಒಂದೇ ಚೂರು ಅಂದ ತಂದು ಶುಂಠಿ ಪಾಡ್ದೆ ಬೊಕ್ಕ
ನಮಕ್ ಮೇನ್ ಅದು ತಿಮರೆಗೋಡು ಅಂಚ ತಿಮರದ ಚಟ್ನಿ ಈತೆ ಇಂಗ್ರೀಡಿಯೆಂಟ್ಸ್ ಒಂಚೂರು ಉಪ್ಪು ಪಾಡ್ದು ಕಡೆಯೋಡು ಅಮ್ಮ ಬಂಡೇರು ಅಮ್ಮಡಕ್ಕೆ ಎಂಡಾನ ತಿಮರ ಚಟ್ನಿಗೆ ದಾದಕ್ಕೆ ಪಾಡೋಡು ಅಂಚ ಈತ ಐಟಮ್ ಪಾಡ್ರೆ ಬಂಡೇರು ಶುಂಠಿ ಬೊಚ್ಚಿ ಬಡ್ಡೇರು ಆಂಡ ಹೆಂಗೆ ಶುಂಠಿ ಬೂಡು ಶುಂಠಿದ ಫ್ಲೇವರ್ ಇತ್ತನ ಲಾಯ್ಕ್ ಹಾಪಣ ಈಗ ಕಂಚೂರು ಶುಂಠಿ ಬಾಡೆ ಮಾಮಿಡಕ್ಕೆ ಎಣ್ಣೆ ಫೋನ್ ಮಲ್ತದ್ದು ದಾದಾಪುರ ಪಾಡೋಡು 6 ಬಂಡೇರು ನೀರುಳ್ಳಿ ಬೆಳ್ಳುಳ್ಳಿ ಒಕ್ಕ ಕಾಯಿ ಮುಂಚಿ ಶುಂಠಿ ಪುಲಿ ಒಕ್ಕ ಸಂಬರ ಜೀರಿಗೆ ಒಕ್ಕ ಸಾಸಿವೆ ಪೂರ ಪಾಡ್ರೆ ಬಂಡೇರು ಸಂಬರ ಜೀರಿಗೆ ಸಾಸಿವೆ ಪಾಡ್ದೆ ಚಟ್ನಿ ಕಡರ್ ಹಿಂಗೆ ಇಷ್ಟ ಇಜ್ಜೆ ಒಂಥರ ನಮ್ಮ ಅರೆಪು ಕಡೆಯೆಲ್ಲ ಕಾಪಿನಿ ಅದಕ್ಕೋಸ್ಕರ ಅವು ಬರಿಕದಿಯೆ ಅಮ್ಮ ಬಲ್ಲಕ್ಕೆ ಕಡೆ ಒಂದಿಲ್ಲ ತೂಕ ಇಂಚಿನ ಹಾಕ್ಬಿಡೊಂದು ಅಮ್ಮ ಬಂಡೇರು ಎಲ್ಲ ಕಡೆಯು ಶನಿವಾರ ಚಟ್ನಿ ಕಡೆ ಎಡ್ಡೆ ಪಣ ತಿಮ್ಮರೆ ಶನಿವಾರ ಎಡ್ಡೆಗೆ ತಿಂದಂಡ ಅಂಚಾದ ಎಲ್ಲ ಕಡೆ ಬಂಡೇರು ಐಕೆ ಯಾರು ಬಂಡೆ ಇನಿ ಪಾಪ ಕೂಡ ಆಸಿಡ್ ಪಿಚ್ಚಿ ಕಂದೇರಿ ಇನಿಯೇ ಮಲ್ಪೆ ಗಜ್ಜಿಪ್ಪು ಪಲ್ಲೆ ಇನಿಯೇ ಮಲ್ಪೆ ಚಟ್ನಿ ಪಲ್ಲೆ ಬಂಡೆ ಐಕೆ ಪಂಡೇರು ತೂಕ ಯಾನ್ ಕಡೆದು ಯಾನ್ ಟೇಸ್ಟ್ ಎಂಚ ಉಂಡು ಯಾನಿಕ್ಲೆ ಪನ್ಪೆ ಒಗನೆ ಬರೋದು ಆಲೂಗುರು ಬಿಜಾನ ಜಸ್ಟ್ ಕಡೆಪಿನಿ ಮಾತ್ರ ಚಟ್ನಿ ರೆಡಿ ಆಂಡ್ ಯಾನ್ ಪಾಂಡ ಚೂರು ನೀರು ಜಾಸ್ತಿ ಆಂಡ್ ಅಂಚೆ ಚೂರು ನೀರು ಆಂಡ್ ಅಣ್ಣ ಒಳ್ಳೆಜ್ಜಿ ಟೇಸ್ಟ್ ತೂಕ ಲಾಯ್ಕ್ ಆಂಡ ಮಾವಿ ಮಲ್ಪುನತ್ ಇನ್ನು ಮಾಮಿ ತಿಮರ ಚಟ್ನಿ ಮಲ್ಪರು ಕಡಕ್ ಮಲ್ಪರು ಮಸ್ತ್ ಲಾಯ್ಕ್ ಹಾಕೊಂಡು ಆಂಡ ಮಾಮಿ ಮಲ್ತಿಲಕ್ಕ ನಿಜವಾದಾಯ್ಜಿ ಆರೆ ಎತ್ತೆ ಸಾಮಾನು ಬಾಡಾಡು ಆಂಡ ఒక ಚಟ್ನಿ ಮಾತ್ರ ಲಾಯ್ಕ್ ಹಾಕೊಂಡು ಅಂಚದು ಅಡಕ್ಕೆ ಎಂಡೆ ಬಟ್ ನಾನು ಸಾಮಾನು ಬಾಡ್ರೆ ಇಂಕ ಇಷ್ಟ ಇಜ್ಜಿ ಅಂಚ ಸಾಮಾನು ಪಾಡ್ಜಿ ಬೊಕ ನಮ್ಮನ ಮನಸ್ಥಿತಿ ಇಂಜ ಬಂಡ ನಮ್ಮ ಏತೇ ಇಲ್ಲ ಮೃಷ್ಟಾನ್ನ ಭೋಜನ ಇಪ್ಪಾಡು ಬೇತೆಕ್ಲು ನೀರೆಕೆರದಕ್ಲು ಒಂಜಿ ದಾದಂಡ್ಲ ಒಂಜಿ ಈ ತೆಲಿಯ ಸೀಟದ ಕೊರಂದಲ್ಲ ಅವು ನಮಗೆ ಭಾರಿ ರುಚಿ ಅವನು ಅಂಚದು ಹೆಂಗೆ ಲಂಚೇನೆ ಎನ್ನೋ ಸೋಮನ್ ಹೆಂಗೆ ಕಂಚೇನೆ ಯಾನ್ ಮಲ್ತೀನಿ ಹೆಂಚಿನಲ್ಲಿ ಎಂಟೆ ಅರ್ಚಿ ಬೇತೆಕ್ಲು ಕೊರನೆ ಹೆಂಗೆ ಮಸ್ತ್ ಇಷ್ಟ ಅಂಚದು ರೆಡಿ ಆತನೆ ಹೆಂಗೆ ಒಗ್ಗರಣೆ ಬುರ್ಚಿ ಒಗ್ಗರಣೆ ಗೊಬ್ಬರ ಬುರ್ಚಿ ಚಟ್ನಿ ರೆಡಿ ಆಯ್ತು ನನ್ನ ಹಸ್ಬೆಂಡ್ ಮತ್ತೆ ಕ್ಯಾನಿಕ್ಲಿಗೆ ತಿಕ್ಕು 2 ಇಂಚ್ ಆತನಕ್ಕೆ ನೋಡು ಆರ್ವನ್ ಬೇರೆ ಸತ್ಯ ನಮ್ಮಲ ಕಾತಿಜಿ ನಮ್ಮ ಮಲ್ತಿಲ ಕಾತಿಜಿ ಖಂಡಿತ ಬಂದು ಬೇರೆ ಹೆಂಗ್ಲ ಗೊತ್ತು ಆರ್ ಮಲ್ತಿಲ ಕಾತಿಜಿ ತೂಕಾರ್ನ ರಿಯಾಕ್ಷನ್ ಏನು చెప్పುಂಡು ಮೀನು ವಾಟಿಯಾ ತಿಮರೆ ಚಟ್ನಿ ಕಡಿತಾನ ನಂಗ ಬಂಗುಡದ ಮೀನ್ ಕಜಿಪುಂಡು ಚಟ್ನಿ ಉಂಡು ಪಿರತುಲೆ ಯಾ ಪಂಡತ ಹೆಂಗ್ ಕಾಪುಂಡು ಅರೆ ಕಾಪುಜಿಂದು ತರಕಾರಿ ಯಾರು ತಿನ್ಪುಜೇರು ಅರೆ ಕಾಪುಜಿ ಅರೆ ತುಲಿ ಮೀನು ಆವಡೆ ಅವಿ ಅಲ್ಲ ಇರ್ಲ ಫುಲ್ ಅಡಿಕ್ಟ್ ಆಗ್ತಾರದ ಮಾಂಸಾಹಾರಿಗೆ ವಾ ಇಂಚಿ ಬೊಕ ಮೀನು ಪತಾರ್ ಬರ ಪೋಯ್ ನನ್ನ ಬಲಸ್ಕ ಪಾಪ ಪಡವಡು ವೈದೇರು ಮೀನು ಫ್ರಿಜ್ ಇಡ್ರಿಕ ಯಾನ್ ಎಲ್ಲೆ ಮಲ್ಪುನು ದಾಯಪಣ ಇನಿ ಮೀನ್ದ ಕಜಿಪ್ಲು ಉಂಡು ಪಿರ ಚಟ್ನಿ ಉಂಡು ಪಿರ ಲತ್ತನೆ ಪದ ಇದೆ ಯಾನ್ ಇಂದು ಎಲ್ಲೆ ಮಲ್ಪೆ ಯಾನ್ ಬಲಸ್ವೇರಪ್ಪ ತಿಮ್ಮರ ಚಟ್ನಿ ಬೊಕ್ಕ ಗಂಜಿ ರೆಡಿ ಆತನ ಅಭಿ ಟೇಸ್ಟ್ ಎಂಚ ಆತನ ಬಲ್ಲೆ ಅಮ್ಮಡಗೆ ಎಂಡೆ ಮಾಮಿಡಗೆ ಎಂಡೆ ಪಲ್ಲೆ ಈ ನಮ್ಮಲ ಕಡೆ ಇಷ್ಟ ಆತನಾ ಹೆಂಗೆ ಗೊತ್ತುಂಡು ಆರೆ ನಾ ಮಾಮಿಲ ಕಾತಿಜಿ ಟೇಸ್ಟ್ ಇದೆ ಬಟ್ ಆರ್ನ ಲಾಯ್ಕಪ್ಪುಂಡು ಕಡಕ್ಕದಿಪ್ಪುಂಡು ಅಂಚದ ಅಂಚಾತ ಜಾಂಡ ತಿನ್ರೆ ಆವತ್ತ ತಿನ್ನೇರದಲ್ಲ ಒಂಥರ ಪುಡ ಹಾಂ ಸರಿನಾ ಎಡ್ಡೆ ಆತನು ಆಂಡ ಮಾಮಿಲ ಕಾತಿಜಿ ಯಾನ್ ಪಂತೆ ಕಡೆ ಮಾಮಿಲ ಕಾತಿಜಿ ನಾನು ಅವಣ ಸೊಲ್ಪನು ಕೆಲವ್ರಿಗೆ ಹಾಯ್ ಪಂಡ್ರೆಂಡು ಯಾನ್ ಎಲ್ಲದ ಬ್ಲಾಗ್ ಪನ್ಪೆ ಇನ್ನಿತ ಬ್ಲಾಗ್ ಯಾನಿಗೆ ಇಡೆಗೆ ಎಂಡ್ ಮಾಡ್ತಂದುಲ್ಲೆ ಇನ್ನಿತ ಬ್ಲಾಗ್ ಇಷ್ಟ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಲೆ ಬಾಯ್.